ಆತ್ಮೀಯ ಮಿತ್ರರು ಅಲ್ಲಿ ಪಾದೆ ವಿಜಯ್ ಕುಮಾರ್ ಎಂಕಲ ಪೂರ ಎಂಕಲಗಿತ್ತೆ ಎರು ಎಂಕಲ ಮೂಗು ಸಾಂಕೊಳಂಡಲ್ಲ ಎಂಕಲ್ ನಾನು 4 ವರ್ಷ ಎಂಕಲ್ ಕಂಬೈಂಡ್ ಇತ್ತು ಒಂಜೇರು ಎನ್ನ ಒಂಜೇರು ಆರ್ನ ಹೆಂಗಾಡಿದ್ ಕಂದಿನ ಅವಲ ಮೆಟ್ ಕಂಡು ಬಂದು ಸರಿ ಸುಮಾರು ಏನ ಲೆಕ್ಕೋಡು ಎಂಕನ ಲೆಕ್ಕ ಪ್ರಕಾರ 119 120 ಎಂಕಲ ಎಂಕಲ್ ಏರು ಕಟ್ಟೆ ತಾಟನ ಬಗ್ಗೆ ಪಂಡರ್ ಒಂಜಿ ರಿಜೆಕ್ಟ್ ಆಯ್ನೇರು ಒಂದು ಪಂಡರ್ ಆನಿ ಎನ್ನುದಿತ್ತಾರ ಸರ್ ಆ ಏರು ಈತ್ ಬರೋ ಸಾಧನೆ ಮಲ್ಪು ಆನೆಯರು ತೆಪ್ಪುನಗ ಇರ್ನ ಒಂಜಿ ಐತ ಫ್ಯೂಚರ್ ಬಗ್ಗೆ ಎಂಚ ಇರ್ನ ಯೋಚನೆ ಎಂಚಿನ ಯೋಚನೆ ಆ ಏರು ಕರುಣಾಕರ್ ಶೆಟ್ರು ಬಾರಿ ಏರುತ್ತ ಮಿತ್ ಪರಕಿತ್ತು ನಾನು ತಾಟೆಲ್ಲ ಬೇಕು ಜೊತೆ ಹೋಯ್ತು ಒಂಜಿ ಜೊತೆ ಅಂಚ ತೂಕ ಒಂದು ಪೋಯಂಕುಲು ಓನಗ ಏರು ತೂನಗ ಉಂಡದಿ ಆ ಏರುತ್ತ ಫಿಟ್ನೆಸ್ ಉಂಡದಿ ಸಾಧಾರಣ ಐತೆ ವಾ ಏರುಕ್ಲು ಇಜ್ಜಿ ಏನಾಲೆಕ್ಕು ಪಣ ತಾಟೆ ಅನ್ಬಂಡ್ ಅವು ಎಂಜಿನ ಗೊತ್ತುಂಡಿ ಭಯಂಕರ ಲಾಚರ್ ಇತ್ತು ಪಣ ಅವು ಬೈಂದ್ರು ಕಣ್ಣ ಆ ಟೈಪ್ ವಿದೌಟ್ ಪ್ರಾಕ್ಟೀಸ್ ಸೀದಾ ಮರಾಠ ಗಿಡ ನಂದಿಗೂರ್ದ ಕಂಬಳಾಡ್ ಕರದ ತಿರ್ತು ಲಾಗಿದ ಪೋಂಡು ಸೆಮಿಫೈನಲ್ ತಾಟೆ ಎಲ್ಲ ಬುಟ್ಟಿ ಮಾಡ್ಲ ಅವು ಎಂಜಿನ ಆಂಡ್ ಬಂಡ ಪ್ರಾಬ್ಲಮ್ ಒಂಜಿ ಏರ್ದು ಬಗ್ಗದ ಬಾರ್ದ ಅವು ಸಮಸ್ಯೆ ದಾದನ ಇತ್ತೆ ತಾಟೇರು ಎಂಕ್ಲನ ನಸೀಬು ದಾದ ಬಂಡ ಎಂಕ್ಲೆಗೆ ತಿಕ್ಕಂಡು ಮಾತೆಲ್ಲ ಬಿಡ್ದು ಬೋತೇರು ಘಟನ ಘಟಿಲು ಇರ್ನ ಬಾರ್ಕೂರ್ ಶಾಂತರಾಮ್ ಶೆಟ್ರಪ್ಪ ಬಲ್ಲಡ್ ಬಾರಿ ಮೆಟ್ಲು ಮಲ್ಪನ ಜನ ಅತ್ತೂರು ಮನ್ಮೋಹನ್ ಶೆಟ್ರು ಅಕ್ಕಲು ಭಯಂಕರ ಫೈಟ್ ಇತ್ತು ದಿನ ಅಕ್ಕಲು ಬಾರ್ಕೂರ್ ಶಾಂತರಾಮ್ ಶೆಟ್ರು ಬಿಡ್ತೇರು ನಂದಲಿಕೆ ಭಟ್ರು ಬೋತೇರು ಬಿಡ್ತೇರು ಪೂರೆಲ್ಲ ಬಿಡ್ದು ಬೈದಿನಿ ನಂದಲಿಕೆ ಭಟ್ರಪ್ಪ ಎಂಟ್ರಾಪಿನ ಪೊರ್ತು ಕಂಬಳಾಗ ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ ದಿಂಜಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ಪಂಡರ್ ಸರ್ 13 ಮುಟ್ಟ ಪಂಡರ್ ಬೊಕ್ಕ ಅವು ಇರುವೆಲ್ ಪೋಂಡು ತಾಟೆ ಐದು ಬೊಕ್ಕ ನಮ್ಮ ಕಂಬಳ ಎಂಚ ಐದು ಬೊಕ್ಕ ಎಂಗ್ಲ ಕಂಬಳ ಏನರಿ ಆತ್ಮೀಯರಲ್ಲಿ ಪಡುಗೋಡದ ಬಾರವೇಗ್ಡೇರ್ ಬಂದು ಆರ ಇರ್ಲೇನು ಬಾರಿ ರೆಡಿ ಮಂತದ ಎಡ್ಡ ಸಾಂಕದ ಕೊರ್ಪು ನಂಚಿನ ಒಂದು ವ್ಯಕ್ತಿ ಪೈರಿಡ್ದು ಅಲ್ಪ ಲೋಕಲ್ ಎವ್ರಿ ಆ ಸೈಡ್ ಬಂದ ವಾ ಏರು ಜೊತೆ ಎರಡಲ್ಲ ಫಸ್ಟ್ ದ ಪ್ರಿಫರೆನ್ಸ್ ಜೂನಿಯರ್ ಡಿಗ್ರಿ ಅವರು ಚಂದ್ರಣ್ಣ ಅಂಚಿನ ವ್ಯಕ್ತಿ ಯಾರು ಕರ್ನ 2014-15 ಎಂಕ್ಲೆಗ್ ಆರ್ನಂಜಿ ಮಂಜು ಏರು ಮಂಜುಲ ಒಂಜಿ ಎಡ್ಡ ಏರು ಪಾಡ್ದು 6 ಗಡ್ಡ ಜೊತೆ ಎನ್ನ ಕೈ ಕೊರಿಯರು ಗಿಡ ಹೊಡೋದು ಅಲ್ತು ಆ ವರ್ಷ ಎಂಕ್ಲೆಗ್ 7 ಪ್ರೈಸ್ ಮಂತದ ನಾ ಜೊತೆ ಕಂಟಿನ್ಯೂ ಆನಿಡ್ದಿನಿ ಮುಟ್ಟ 10 ವರ್ಷ ಎಂಕ್ಲ ಒಡನಾಟ ಅಂಚಿನಂಡು ಕಂಬಳಾಡು ಇನಿಕ್ಲ ಇತ್ತೆ ಒಂಜೇರು ಆರ್ನ ಕೈಡ್ದೆ ಶಕ್ತಿ ಪ್ರಸಾದ್ ದೆತೊನ್ನೇರು ಅವು ಎಂಕ್ಲಿಗಿತ್ತೆ ಜೂನಿಯರ್ ಗಿಡ ಅವರ ಕೊಡ್ತೀನಿ ಓರ್ ಸೌಲ ಜೂನಿಯರ್ ಮೆಟ್ಲು ಮಂತೀನಿ ಚಂದ್ರೆ ಬಂದೈತೆ ಪುದರ್ ಅಂಚ ಅವು 5 ಬೊಕ್ಕ ಎಂಕ್ಲೆಗ ಆಂಡ್ 5 ಕೂಡ ಬಾರ್ಕೂಡು ಎಂಕ್ಲು ಬೊಲ್ಲನ್ ಕಡತ ಅಪ್ಪಗೇರ್ ಗಿಡ ಅಪ್ಪಗೆ ಎಂಕ್ಲೇನ್ ಪನಪಿಲ ಸಾಧು ಶೆಟ್ರು ಆರೆ ಎಂಕ್ಲೆಗ ಆ ಎರು ಅವ್ಲು ಉಂಡು ನಮಗೊಂದು ಗಿಡಗ ಬಂದ್ ಪಂತಿನ ಪನಪಿಲ ಸಾಧು ಶೆಟ್ರು ಅಂಚ ಆಲ್ತಿರ್ದು 6 ವರ್ಷ ಗಿಡ ಎಂಕ್ಲನ 2 ವರ್ಷ 6 ಗಿಡ 5 ಬೊಕ್ಕ ಎಂಕುಲ್ ಬಾರ್ಕೂರ್ ಹೊಡ್ದು ಅವೇ ಬಂಜಿ ಬೊಲ್ಲನ್ ಕಂತ ಅವು ಎಂಕ್ಲ 17 ಇರುವ ಪ್ರೈಸ್ ಬಂದ ಆ ಇರು ಬಾರ್ಕೂರ್ದಾರ್ ನಂತ ಕಂತಿನ ಐಕ್ ಈದದ ಸುದಿ ಅಣ್ಣನ ಇರು ಪಾಡ್ದು 16 ಪ್ರೈಸ್ ಬಂತ ನೆಕ್ಸ್ಟ್ ಮುಣಕೂರ್ದೇರು ಪಾಡ್ದು ಪ್ರೈಸ್ ಬಂತ ಆ ಪೊರ್ತುಡು ಪೂರ ಎಂಕ್ಲೆ ಶುರು ಗಿಡ ಅದಿನ ಎಂಕ್ಲೆ ಆ ಇರನು ಕಾಂತವರ್ದ ಗುರುಪ್ರಸಾದ್ ಆರೇ ಬಣ್ಣ ಅಂತೇರು ವಿಶೇಷವಾದ ಆರು ಇಂಚಿನ ಆರೇನ ಗುಣ ಇಂಚಿನ ಗಂಡ ಚಾನ್ಸ್ ಗಿಡವೇರು ಜತ್ತಿಸೂರು ಗಿಡವೇರು ಚಾನ್ಸ್ ಗಿಡವೇರು ಗುರುಪ್ರಸಾದ್ ಕೊಟ್ಟಾನ 5 ಬೊಕ್ಕ 6 ಪಂಪೇರು ಆನಂದ್ 2 ಗಿಡ ಪಾಲೆ ಅಂಚಿನ ಒಂಜಿ ಓಟಗಾರ ತಿಕ್ಕುನೆ ಕಮ್ಮಿ ಇನ್ನು ಓಟಗಾರನಾಗ್ಲಿ ಏನ ಬಂಡ ಆ ಮನಸ್ಸು ಓಟಗಾರ ತಿಕ್ಕುಜೆ ಗುರುಪ್ರಸಾದ್ ಕೊಟ್ಟೇನು ಮಾಡಂತೇನೆ 5 ಬೊಕ್ಕ ಜತ್ತಿಸು ಪೂರ ಗಿಡದ ಕೊರಿ ಬೊಕ್ಕ ಆನಂದ್ ಗಿಡದ ಆಯಿರ ಮೆಟ್ಲು ಬಂತಂತೇರು ಅಂಚ ಅವು 2 ವರ್ಷ ಎಂಕ್ಲೆಗ ಆಂಡ್ ಬತ್ತೇರು ಎಲ್ಲೆಡ್ ಗಿಡ ಎಂಕ್ಲೆಗ್ 2017 18 ಆ ಕೊರೋನಾ ದುಂಬು 2 ವರ್ಷ ಆಯಿರ ಟೆಡ್ ಎಂಕ್ಲೆಗ್ 10 ಪ್ರೈಸ್ ಬಂತೇರು ಬೊಲ್ಲಡ್ ಲೈಟ್ ಇದಕ್ಕೆ ಕೊರೋನಾ ಬರ್ತದೆ 5 ಬೊಕ್ಕ 2 ವರ್ಷ ಪಿರ ಬೇತೇರು ಜಾನ ಏರು ಮಂತ ಅವ್ರು 2 ಮೂಜಿ ಮೆಡ್ಲು ಬಂತ ಆ ವರ್ಷದ ಎಲೆಕ್ಷನ್ ಬರ್ತನ್ ಬೊಕ್ಕ ಎಲೆಕ್ಷನ್ ದ ಟೈಮ್ ಬರ್ತನ್ ಅಂಚ ಪೂರ ಅವು ಆಯ್ಜಿ ಎಂಕ್ಲೆಡ್ ಅವು ಆ ವರ್ಷ ಕರೆಕ್ಟ್ ಕಂಬಳಲ ಆಯ್ಜಿ ತೊಲೆ ಐನ ಬೊಕ್ಕ ಎಂಕುಲು ಪಿರ ಒಂಜಿ ಎಡ್ಡೇರು ಕೂಡ ಬರ್ತನೆ ಅವು ಇತ್ತೆ ತ್ರಿಶಾಲ್ಡ್ ಉಂಡು ಮೆಡ್ಲು ಮಂತ ಒಂದು ಉಂಡು ವರ್ಷ ಅವು ರಾಜೆ ಬಂದು ಶಕ್ತಿ ಪ್ರಸಾದ್ ತೊನ್ನೇರು ಎಂಕ್ ಶಕ್ತಿ ಪ್ರಸಾದ್ ಕೊನ್ನೇರು ಅವಲ ಕರ್ನ ಒಂಜಿ ಐನಾಜಿ ಪ್ರೈಸ್ 22ನೇ ಇಸ್ವಿಡ್ ಮಂತ ನೋಡಿ 22 ಅವು ಬೊಕ್ಕ ಗುರುಪುರದೇವರು ಐಕ್ ಜೊತೆ ಬಾಡಿಯ ಅಪ್ಪಗೆ ಎಂಕ್ಲೆಗ್ ಬೈಂದೂರು ವೇಕರ್ ಗಿಡ ಬೈಂದೂರು ವೇಕ್ 5 ಬೊಕ್ಕ ನೆಕ್ಸ್ಟ್ ಎಂಕ್ಲೆಗ್ ಕೂಡ ಎಡ್ಡೇರು ಎನ್ನ ಕುಡೋರಿ ಆತ್ಮೀಯ ಮಿತ್ರರು ಅಲ್ಲಿ ಪಾದೆ ವಿಜಯ್ ಕುಮಾರ್ ಎಂಕಲ ಪೂರ ಎಂಕ್ಲೆಗಿತ್ತೆ ಎರು ಎಂಕಲ ಮೂಗು ಸಾಂಕೊಳಂಡಲ್ಲ ಎಂಕಲ್ ನಾನು 4 ವರ್ಷ ಎಂಕಲ್ ಕಂಬೈಂಡ್ ಇತ್ತು ಒಂಜೇರು ಎನ್ನ ಒಂಜೇರು ಆರ್ನ ಇತ್ತು ಕರ್ನ ವರ್ಷದ ಬೊಕ್ಕ ಅವು ರಡ್ಡೇರು ಲಾರ್ನ
ಎಂಕ್ಲು ವಿಜಯಣ್ಣ ಇಂಚಿನ ಒಂಜಿ ಕಂಜಿ ಉಂಟು ಬೇಡ ದೆಪ್ಪುಗಾಡು ಪೋದು ಕಂತದು ಸಟ್ಟು ಮಂತದ್ದು ಎಂಕ್ಲು ಗಿಡದ ಎಡ್ಡಡಿ ಆರು ಅವೇ ವರ್ಷದ ಬುಕ್ಕ 2 ವರ್ಷದ ಬುಕ್ಕ ಎಂಕ್ಲಿಗೆ ಪಡುಗುಡಾರ್ದು ಒಂಜಿ ರಾಜನ್ ಕಂತ ಅವಳು ಎಡ್ಡೆ ಮೆಡ್ಲು ಮಂತ ನಿತ್ಯ ಎತ್ತುರುಡು ಉಂಡವು ಕರ್ನೋರ್ಸಲ್ ಎಡ್ಡೆ ಮಲ್ಲದ ಮಲ್ಲೋಡು ಮೆಡ್ಲು ಮಂತ ಅವಳು ಎಂಕ್ಲ ಕೊಳಕದ ರಾಜ ಇತ್ತಿನ ಐದು ಬೊಕ್ಕ ಎಂಕ್ಲಿಗ ಒಂಜಿ ವರ್ಷ ಕರೆನ ವರ್ಷ ಎಂಕಲ ಒಂದು ನಮ್ಮನ ಬುಗುರಿ ಬಂದು ಎಂಕ್ಲಿ ಬಂಗಾಡಿ ಕಂದಿನ ಅವಳ ಮೆಟ್ ಕಂಡು ಮೆಡ್ಲು ಸರಿ ಸುಮಾರು ಏನ ಲೆಕ್ಕೋಡು ಎಂಕ್ನ ಲೆಕ್ಕ ಪ್ರಕಾರ 119 120 ಮೆಟ್ಲು ಎಂಕಲ ಎಂಕಲ್ ಏರು ಕಟ್ಟೆ ಎನ್ನ ಪುದಾರ ಬಂಡ ಪುದಾರ್ ಎನ್ನ ಎರು ಇತ್ತನಲ್ಲ ಇತ್ತ ಅಲ್ಲಿ ಪಾದ ಪುದಾರ್ ಲೆಪ್ಪರೆ ಅವು ಎನ್ನ ದೋಸ್ತಿನಗಳ ಪುದಾರ್ ಗಿಡ ದಿಪ್ಪರ್ಲೆ ನೂತೇರು ಎಂಕಲ ಕಿತ್ತಿಡಿದು ಪೋಯಿನೇರು 120 ಮೆಟ್ಲಾಂಡ್ ಇತ್ತ ಮಟ್ಟ ತಾಟನ ಬಗ್ಗೆ ಪಂಡರ್ ಒಂಜಿ ರಿಜೆಕ್ಟ್ ಆಯ್ನೇರು ಒಂದು ಪಂಡರ್ ಆನಿ ಎನ್ನುದಿತ್ತಾರ ಸರ್ ಆ ಏರು ಈತ್ ಪುರ ಸಾಧನೆ ಮಲ್ಪು ಆನೆಯರ ದೆಪ್ಪುನಗ ಇರ್ನ ಒಂಜಿ ಐತ ಫ್ಯೂಚರ್ ಬಗ್ಗೆ ಎಂಚ ಇರ್ನ ಯೋಚನೆ ಎಂಚಿನ ಯೋಚನೆ ಆ ಏರೋಡು ಕರುಣಾಕರ್ ಶೆಟ್ರು ಬಾರಿ ಏರುತ್ತ ಮಿತ್ ಪರಕಿತ್ತಿನ ಬೈಂದೂರ್ ಕರ್ನಾಟಕ ಶೆಟ್ರು ಬಾರ್ಕುರ್ದಾರ್ ಆಕ್ಚುಲಿ ಆರು ಬಾರಿ ಪರಕ್ ಬಂಡ ಆರು ಅಂಚಿದಕ್ಲೆ ಪೂರ ಇರ್ಲೇನು ಅಂಚಿಡು ಪೂರ ಬಡಕಾಯಿ ಕಟ್ಟದ ಇರ್ಲೇನು ಪೂರ ಎಂಕ್ಲೆಗ್ ಇಂಚಿದಕ್ಲೆ ಪನ್ನೊಂದಿತ್ತೆ ಇಂಚಿನ ಏರು ಉಂಡು ದೆಪ್ಪೊಡ್ಡ ದೆಪ್ಪಲೇನು ಅಂಚ ಒಂಜಿ 6 ಪಣ್ಣಗ ಎಂಕ ಆಂಡ ಎಂಜ ಮಂಡ ತೂಕ ಮಾತೆರ್ಲ ಉಡ್ತೆರ್ನ ಅಂಡ ನಮ್ಮನ ಒಂಜಿ ತೂಕ ಬಾರಿ ಮಲ್ಲ ಅದಲ್ಲ ಆಪಗದ ರೇಟ್ ಹತ್ತವ ಒಂಜಿ 50,000 ರೂಪಾಯಿ ಜೊತೆ ಕೊಡ್ತಾವ ಅಲ್ಪ ಒಂಜಿ ಜೊತೆ ಅಂಚ ತೂಕ ಒಂದು ಪೋಯಂಕುಲು ಪೋನಗ ಇರು ತೂನಗ ಉಂಡದಿ ಆ ಇರುತ್ತ ಫಿಟ್ನೆಸ್ ಉಂಡದಿ ಸಾಧಾರಣ ಐತೆವಾ ಎರುಕ್ಲು ಇಜ್ಜಿ ಏನಲೆಕ್ಕು ಪಂಡ ತಾಟೆ ಅನ್ಬಂಡ್ ಅವು ಎಂಜಿನ ಗೊತ್ತುಂಡಿ ಭಯಂಕರ ಲಾಚರ್ ಇತ್ತು ಪಂಡ ಅವು ಬೈಂದೂರು ಕಣ್ಣ ಪಂಡ ಆ ಟೈಪ್ ದೇವ್ರು ಅವು ಪರಾಯರ್ ಮೇಲೆ ಪನ್ಪೇರು ತುಂಬದಲ್ಲಿ ಪರಾಯರ್ ಮೇಲೆ ಕಂಜು ಇತ್ತು ನಂಚ ಅಂತ ಪನ್ಪೇರು ನಮ್ಮ ಇನ್ ತೂದ್ರಿ ಗೊತ್ತುಜ್ಜಿ ಬಟ್ ಸಶಣ್ಣ ಕಲ್ಲ ಬಂಡೇರು ಮುದ್ದಣ್ಣೆ ನಿಂತಿರೆ ಅರ್ಲಂತ ಪರಕ್ತಾರೆ ಇರ್ತ ಅರ್ ಬಂಡೇರು ನಮ್ಮ ಪುಣ್ಯ ಏರು ತೂಕ 50,000 ಮಲ್ಲಚ್ಚಿ ಏರು ಇಂಚಲ್ಲ ಪೈರು ನಮ್ಮ ಬುರ್ಚಿಂದಂಡಲ್ಲ 50,000 ಏರು ಹೋಗ್ಬೋದು ಒಂಜಿ ಸರ್ ತೂಕ ಆ ಏರು ಪಂಡ ಆ ಒಂಜಿ ಆಯ್ತಾ ಏರು ದೇಕಿತ್ತುಂಡಾಗ ಎಂಗ್ಲೆ ಬಾರಿ ಖುಷಿ ಆಂಡು ಪಂಡ ಬೇತ ಟೈಪ್ ದೇರು ಆ ಏರು ಅಂಚೆ ಇಜ್ಜಿ ಮೂಲ ಕಂತದ ಎಂಕ್ಲೆ ಬೆದರ ಕಂಬಳ ದುಮ್ಮನೆ ಕಣದೆ ಎಂಕು 2 ದಿನ ದುಂಬು ಅಣ್ಣ ಎಂಕ್ಲೆ ಬೆದರ ಕಂಬಳ ಗಿಡವರನೆ ಉಂದಾಯ್ಚಿ ಪಂಡ ಅವೇನು ತೂಂಡ ಏರ್ಲ ಗಿಡವರು ಆ ವೀಕ್ನೆಸ್ ಇತ್ತು ಆಂಡ ಬೆದರ ಕಂಬಳ ಆಯ್ನ ಎವ್ರಿ ಸೆಕೆಂಡ್ ಫಸ್ಟ್ ಹ್ಯಾಂಡ್ ಅದು ಡೇನ್ ಎಂಗ್ಲು ಕೊನೆ ತೂಕೋರ ತೂವೋಡು ಆಯ್ಜೇರೆಗ್ಲ ಬರ್ರೆ ಪಾರನೆ ಆಯ್ತು ಇರುವಂತೆ ಕುದಿತ ಲೆಕ್ಕ ಪಕ್ಕಡೆಗೆ ಹತ್ತು ಬೆದರ ಕಂಬಳ ಆಯ್ನ ಮನದನಿ ಕೊನೊಂದು ಗಿಡ ತೂಕೋ ಟ್ರೈ ಏರ್ಲ ಇತ್ತಂದವು ಪಾರನೆ ಆಯ್ತು ಮೂಜಿ ಸುತ್ತಲ ಪಾರ್ರೆ ಜನರದನ್ನ ಅದು ಪಾರುಂಡು ಐಕಿ ಜೊತೆ ಮನ್ಪರ್ರೆ ಬಂಗಾಂಡು ವೀಕ್ ವೆಂಚರ್ ಬಂಡ ಅವು ಸಾಧ್ಯನೇ ಇಜ್ಜಿಂದು ಆಯ್ತು ಕೆಂಕ್ ಲೈಕ್ ಬಾರಿ ಓಯನ್ ಮನ್ಪುಂಡು ಓಯನ್ ಅಂತೂನಾಗ ನಾಂಡೆ ಸೆಕೆಂಡ್ ಸೀನ್ ಅಂಡೆ ಬಂಡೈತಿ ಬುಟ್ಟಿ ಮಾರಾಡು ಒಂಜೀರು ಕಡಂದಲೆ ಬುಟ್ಟಿ ಮಾರಾಡು ಅವು ನ್ಯಾರ ಜೂನಿಯರ್ ಮೆಟ್ಲು ಮತ್ತೊಂದು ಅಪ್ಪ ಐಕಲ್ಡ್ ಫಸ್ಟ್ ಸ್ಟ್ಯಾಂಡ್ ಬೆದ್ರಾಡ್ ಸೆಕೆಂಡ್ ಹ್ಯಾಂಡ್ ಐಕಲ್ಡ್ ಫಸ್ಟ್ ಸ್ಟ್ಯಾಂಡ್ ನೆಕ್ಸ್ಟ್ ಟೈಮ್ ಪಾಡಿ ಹೆಂಗು ಪಾಡ್ನಿಗೆ ಮರಾಠ ಗಿಡ ವಿದೌಟ್ ಪ್ರಾಕ್ಟೀಸ್ ಸೀದಾ ಮರಾಠ ಗಿಡ ನಂದಿಗೂರ್ದ ಕಂಬಳಾಡು ಕರೆದ ತಿರ್ತು ಲಾಗಿದ ಪೋಂಡು ಸೆಮಿಫೈನಲ್ ತಾಟ ಎಲ್ಲ ಬುಟ್ಟಿ ಮಾರ್ಲ ಅವು ಎಂಜಿನ ಆಂಡ್ ಬಂಡ ಪ್ರಾಬ್ಲಮ್ ಒಂಜಿ ಏರ್ದು ಬಗ್ಗದ ಬಾರ್ದ ಅವು ಸಮಸ್ಯೆ ಪುತ್ತೂರ್ದ ಕಂಬಳಾಡು ನಂಡ ಬಂಡೆ ಒಂದೇ ಜೊತೆ ಐತೊಂಜಿನ ಎತ್ತ ಪಾಡ್ದು ಪುತ್ತೂರು ಕಂಬಳಾಡು ಅಂಡ್ ಮೆಡ್ಲು ಮಲ್ತು ಬರ್ಪೆ ನಿಕ್ಕಿ ತಾಟೆಲ್ಲ ಪೊಡುಂಬಲ ಬುಟ್ಟಿ ಮಾರ್ಲ ಪಾಡಿ ತಾಟೆಲ್ಲ ಮಾರ್ನಾಡ್ದೇವು ತಾಟೆಲ್ಲ ಮಾರ್ನಾಡು ಸೆಮಿಫೈನಲ್ ಪೋಂಡು ಬುಟ್ಟಿ ಮಾರ್ಲ ಪೊಡುಂಬಲ ಫೈನಲ್ ಬತ್ತ ಫಸ್ಟ್ ಸ್ಟ್ಯಾಂಡ್ ಕಂತದ ಬೆದರಾಡ್ ಕಂತ ಎಂಕಲು ಒಂದ್ ಗಿಡದ ಅದನ್ನ ಆನಿ ಒಂದೇ ವರ್ಷ ಗಿಡ ಆ ಒಂದೇ ವರ್ಷ 16 ಪ್ರೈಸ್ ಆಡ್ ಬಂಡೆ ಆ ವರ್ಷ ಒಂದೇ ವರ್ಷ ಬಕ್ಕ ಎಂಕ್ಲೆಗ ಅವು ಜೂನಿಯರ್ ಗಿಡ ಬಿಡ್ತೇವೆ ಬರಡ್ಲ ಮಲ್ಲಾಡ್ ಬುಟ್ಟಿ ಮಾರ್ದೇರ್ಲ ಮಲ್ಲಾಡ್ ತಾಟೇನು ಬಿಡ್ಜೆ ಅಂಚ ಅವಿನ ಬಕ್ಕ ಎಂಗ್ ಮಲ್ಲ ನಾರಡ್ ಗಿಡ 2010 ಮೂಜೆ 14 ಪ್ರೈಸ್ ಅವೇ ಈತ್ ಪೂರ ಸಾಧನ ಅಂಡದ್ ಸರ್ ಇತ್ತದ ಪನ್ಪರ್ ಈರೊಂಜಿ ಆ ಸಮಯ ಒಂಜಿ ಸಮಯೋಚಿತ ನಿರ್ಧಾರ ಅಂತ ಪಂಡೋಳಿ ಇಜ್ಜಂಡ ಒಂಜಿ ಆತ್ ಒಂಜಿ ಪುದರ್ ಮಲ್ಪನ ಏರು ಕೂಟಗೆ ಬತ್ತಿ ಜಂಡ ಎಂಚ ಆತು ಐತ ಬಗ್ಗೆ ಎನ್ನು ನಂಡ ದಾದ ಪನ್ಪರ್ ಸರ್ ದಾದ ಗೊತ್ತುಂಡೆ ಎಂಕ್ಲನ ಅವು ಎಂಕ್ಲು ಅಂದತ್ತು ಅವು ದೈವ ಚಿತ್ತ ಪ್ರೇರಣೆ ದೈವದ ಪ್ರೇರಣೆ ಅಂದು ಖಂಡಿತವಾದ್ಲ ಎಂಕ್ಲು ಮೂಲು ಏರು ಮಲ್ಪೊಡುಂದಾಂಡ ದೈವದ ಪ್ರೇರಣೆ ಇಜ್ಜಂದೆ ಊಲು ಮಲ್ಪರೆ ಗುರು ಹಿರಿಯರ ಆಶೀರ್ವಾದ ಖಂಡಿತ ಎರಡನೇದ ದೈವದ ಆಶೀರ್ವಾದ ಮುಖ್ಯ ಎಂಕಲನ ಈ ಕಿದೆಟ್ಟು ಓಲು ಜಿಮಾದಿ ಬಂಟೆ ಎಂಕಲ ಪ್ರಧಾನ ದೈವ ಜಿಮಾದಿ ಬಂಟೆ ಜಿಮಾದಿ ಬಂಟೆ ಓಲು ಇತ್ತಿನವರು ರಡ್ಡೇರು ಅವು ಫಿಕ್ಸ್ ಎನ್ನಲೆ ಕೊಟ್ಟು ಕಂಬಳದ ಒಂದು ಡಿಸ್ಟ್ರಿಕ್ಟ್ ತುರುನಾಗ ಗಿಡ ಜಂಡಲಿ ಇಲ್ಲ ಬೋರ್ಡ್ 27 ಜಿಮಾದಿ ಬಂಟನೆ ಒಂಜಿ ಪ್ರದಿನದ ದೈವ ಅವಲಿಪ್ಪುನು ಬೋಳಾಡಿಪ್ಪರೆ ಅವು ಅತ್ತೊಂದಂಡ ಕಾಂತವರ ಬಾಂಧವಟಿಪ್ಪರೆ ಅವು ಎಂಕಲ ಪೂರ ನೂದೆಟ್ಟು ಎನ್ನಲೆ ಕೊಡು ಓವೇ ಗಿಡ ಇರುತ್ತವಲ್ಲ
ಗಿಡವೇರು ಒಂಜಿ ಕಿದೆಟ್ ಆವಡುಂದಂಡ ದೇವನ ಪ್ರೇರಣೆ ಮಲ್ಲ ಮುಖ್ಯ ಅಂಚದ ಎಂಕ್ಲೆಗ್ಲ ಎಂಕ್ಲೆಗ್ ಇದೆಟ್ಲ ದುಂಬುಡು ಚೇರು ಬೋಡೆ ಒಂಜಿ ವೇಳೆ ಎರು ಇಜ್ಜಿಂದಂಡ ಎಂಕ್ಲು ಒಂಚೂರು ಈ ಬಿಸ್ನೆಸ್ ಏರು ಬೇರು ಆಪಿನ ಸಂದರ್ಭ ಬರ್ಕೊಂಡು ಖಂಡಿತ ಹೌದಲ್ಲ ಅವು ಎಂಕ್ಲೆಗ್ ದಾದನ ಇತ್ತೆ ತಾಟೇರು ಎಂಕ್ಲನ ನಸೀಬು ದಾದ ಬಂಡ ಎಂಕ್ಲೆಗ್ ತಿಕ್ಕಂಡು ಮಾತೆಲ್ಲ ಬಿಡ್ದು ಬೋತೇರು ಘಟನ ಘಟಿಲು ಇರ್ನ ಬಾರ್ಕೂರ್ ಶಾಂತರಾಮ್ ಶೆಟ್ರಪ್ಪ ಬಲ್ಲಡ್ ಬಾರಿ ಮೆಟ್ಲು ಮಲ್ಪನ ಜನ ಹತ್ತೂರು ಮನ್ಮೋಹನ್ ಶೆಟ್ರು ಅಕ್ಕಲು ಭಯಂಕರ ಫೈಟ್ ಇತ್ತಿನ ದಿನ ಅಕ್ಕಲು ಬಾರ್ಕೂರ್ ಶಾಂತರಾಮ್ ಶೆಟ್ರು ಬಿಡ್ತೇರು ನಂದಲಿಕೆ ಭಟ್ರು ಬೋತೇರು ಬಿಡ್ತೇರು ಪೂರೆಲ್ಲ ಬಿಡ್ದು ಬೈದಿನೇರು ನಂದಲಿಕೆ ಭಟ್ರಪ್ಪ ಎಂಟ್ರಾಪಿನ ಪೊರ್ತು ಕಂಬಳಾಗ ಮಸ್ತ್ ಜನ ತೂದು ಬಿಡ್ದು ಬೈದಿರು ಎಂಕುಲ್ ದಾದನ ಎಂಕ್ಲೆನ ನಚ್ಚಿ ಬಿಡಿಸ್ತಾನೆ ಆಯುರ್ ಬರ್ಕನೆ ಎಂಕ್ಲೆಗ ಆಯುರ್ತ ಮುಖಾಂತರವಾದ ಎಂಕ್ಲೆ ಪುತರಾಪಿನ ಯೋಗ ಇತ್ತು ಅವನ್ ಜೀವನಲ್ಲಿ ಆತಿ ಇತ್ತೆ ಪೋಯಿಸರ್ತಿದ ಕಂಬಳ ಸೀಸನ್ ಎಂಚಾಂಡ್ ಸರ್ ಈರ್ನೇರು ಏರ್ ಪರ ಗಿಡತ್ತೆ ನಮ್ಮ ಪೋಯಿಸರ್ತ ಆಯ್ತು 9 ವರ್ಷ 11 ಪ್ರೈಸ್ ಆದಿತ್ತು ಶ್ರೀನಿವಾಸ ಗೌಡ್ರ ಗಿಡ ಎಂಕ್ಲೆ ಅವೇ ಪಡುಗುಣದ ರಾಜ ಎಲ್ಲ ಎಂಕಲ ನಾವುಂದದೇರು ಪಾಡು ಗಿಡ ನಾವುಂದದ ಆಶಿಕದೇರು ಅರ್ಧ ವರ್ಷದ ಅವು ಬಾರಿ ಪ್ರೈಸ್ ಬಂತು ಎಂಕ್ಲೆಗೆ ಎಂಕಲ ಒಂಜಿ ಜೀಪ್ ಒಂದಿತ್ತು ಅವು ಒಂಚೂರು ಪಾರ್ನ ಕಮ್ಮಿ ಆಯ್ತು ಜೀಪ್ ಇರುತ್ತೆ ಪುತ್ತಾರೆ ಅವು ಬಂಡ ಜೀಪ್ ದಾರ ಇಲ್ಲ ಗಂದಿನಿಗೆ ಜೀಪ್ ಸಾಣೂರ್ ದಾರಿಗೆ ಮಾರದೆ ಅಂಚ ಆ ಅರ್ಧ ವರ್ಷದ ಬೊಕ್ಕ ನಾವುಂದದೇರು ಪಾಡಿಬೇಕ ಒಂಜಿ ಸೆಕೆಂಡ್ ಫಸ್ಟ್ ಎಂಕ್ಲೆಗ್ ಲಾಸ್ಟ್ ಒಂಜಿ ಕಂಬಳ ಮಾತ್ರ 11 ಪ್ರೈಸ್ ಆತ ಆ ವರ್ಷ ಕರೆಂಟ್ ವರ್ಷ ಒರ್ಮ ಪ್ರೈಸ್ ಆನೆ ಎಂಕಲ ಬುಗುರಿ ಬೊಕ್ಕ ಎಂಕಲ ಅವೇ ಸಾಲತ್ತೂರದ ಒಂಜಿ ಇರುಗಂತ ವಿಜಯ ಕಂತಿನ ಸಾಲತ್ತೂರದ ಒಂಜಿ ಶೆಟ್ರೇನ ಅವ್ರು ಅಡ್ಡೇರುಲ್ಲ ಇತ್ತು ಐಟ್ ಒಂಜೇರು ಎಡ್ತೂರ್ದಕ್ಲೆ ಕೊರಿಯ ಎಂಗಳ ಕಿದೆಟ್ ಉಂಡು ಅವಲ ಇತ್ತು ಎಂಗ್ಲು ಅವು ಮೋಡೆ ಮೋಡೆ ಸೀನಿಯರ್ ಸೀನಿಯರ್ ಫಿಲ್ಮ್ ಉಂಡು ಇತ್ತೆ ಇರ್ನ ಕರಾವಳಿ ಫಿಲ್ಮ್ ಉಂಡತಿ ಮೈನ್ ವಿರಾನ್ ರೋಲ್ ಮಲ್ಪನ ಇರುವೆ ಮೋಡೆ ಒಂಜಿ ಶೆಡ್ಯೂಲ್ ಫಸ್ಟ್ ಶೆಡ್ಯೂಲ್ ಪೂರ ಶೂಟಿಂಗ್ ಮಲ್ತದ ಫಿನಿಶ್ ಬಂದಿತ್ತು ಸೆಕೆಂಡ್ ಶೆಡ್ಯೂಲ್ ಸ್ಟಾರ್ಟ್ ಇಲ್ಲ ಅಂಜಿ ಆಜಿ 2-3 ಸ್ಟಾರ್ಟ್ ಆಗ ಪಿರ ಕರಾವಳಿ ಕಂಬಳ ಪ್ರಜ್ವಲ್ ಅಂಚೆ ಎಂಕ್ಲೆ ಕಂಬಳನ ಏನ ಕಡೆ ಬಂಡದಿ ಸಹಕಾರಿ ವರ್ಗ ಮುಖ್ಯ ಖಾಲಿ ಕಂಬಳದ ನೀರ್ ಬತ್ತಿನ ಬಾಲ್ದಾಡ್ ಪತ್ತಿನ ಗಿಡವನ ಮುಟ್ಟ ಬುಡ್ಪುನಕಲ ಪತ್ತಿನ ಲಾಸ್ಟ್ ಬಾಲ್ದಿ ಪತ್ತಿನ ಮುಟ್ಟ ಗಿಡವನ ಮುಟ್ಟಲ್ಲ ದನಿಯತ್ ಮುಖ್ಯನ ಎರುವೆತ್ ಮುಖ್ಯನ ಆತೆ ಮುಖ್ಯ ಸಹಕಾರಿ ವರ್ಗ ಇದನ್ನ ದಾಲ ಮಾಡ್ತಾರೆ ಟೀಮ್ ಎಫರ್ಟ್ ಎಂದು ಖಂಡಿತ ಅವು ಇನಿ ಆನಿಡ್ದು ಇನಿ ಮುಟ್ಟಲ್ಲ ಎಂಕಲ ಒಂಜೇ ಟೀಮ್ ಚೇಂಜ್ ಆತಿಸಿ ಎಂಕಲ 10 ನಕಲು ಚೇಂಜ್ ಆದಿ ಪೇರು ಬಟ್ ಎಂಗಲ್ ನಾವು ಸಹಕಾರಿ ವರ್ಗ ಉಂಡದು ಆನಿಡ್ದು ಇನಿ ಮುಟ್ಟ ಒಂಜಿ 21-22 ವರ್ಷ ಆಪುಂಡು ಈ ವರ್ಷ ಎಂಗಲೆ 10 ನಕಲು ಎಂಗಲ ಐತೆ ಇನಿಕ್ ನೆನೆಪಾಲ್ ಪಡ ಕಡಂದಲ ದಾಮಣ್ಣೆ ಕಡಂದಲ ಗಣೇಶ್ ಅರುವ ಗಣೇಶ್ ಸುರುಕ್ ಎಂಗ್ಲೆಗ್ 2002 ಮಾಡು ಮರಕಟ್ನ ಪುರಂದರ್ ಅಂದ್ ಒಂಜಿ ಹುಡುಗಿ ಇರ್ತೇನೆ ಉಜ್ಜಿರದಾರು ಉಮೇಶ್ ನಮ್ಮನ ಮನೆಯಲ್ಲ ಉಮೇಶ್ ಅಣ್ಣೆ ಮುತ್ತಪ್ಪಣ್ಣೆ ಮುಂಡಪ್ಪಣ್ಣೆ ಅದೊಕ್ಕ ವೇಣುರ್ದ ರಾಮಣ್ಣೆ ಮಸ್ತ್ ಜನ ಸಾಣೂರು ವಿನಯಣ್ಣೆ ಮುಡಾರ್ ಸತೀಶ್ ಇತ್ತೈತಿ ನಾನು ಅದೊಕ್ಕ ಒಂಜಿ ಅಂತೋಡು ಎಂಕ್ಲ ನಾವೇ ಏನಿರಿ ಬಂಡೆ ತೆಗಡೆ ಮರ್ಲೆ ಕಾಟಿಲ್ಲ ಒಂಜಿ ಕರಂಗಿ ಬೆಟ್ಟದ ಒಂಜಿ ಅಂತೋಡು ಎಂಕ್ಲ ಅವೇನು ಉಂತವರೇ ಸಾಧ್ಯ ಇಜ್ಜಿ ದಾಮಣ್ಣೆವರು ಏತ್ ಪ್ರಯತ್ನ ಮಾತ್ರ ನಾವೇನು ಉಂತವರೇ ಸಾಧ್ಯ ಬಲ್ಲ ಕೊರಿ ಕೊಟ್ಟು 25 ಸುತ್ತು ತಿರುಗುವಂತ ನಾವು ಆಯರು ಅವೇರು ಎಂಕ್ಲೆ ರಾಜೇಶ್ ಗಿಡದ ಎಡ್ಮ ಫಸ್ಟ್ ಮಂದ್ ನಾವು ಆಯರ್ ಬೊಕ್ಕ ಗಿಡವರ್ನ ಆಜಿ ಅವೇನು ತಾಡ್ದು ಅವು ತಾಂಡ್ ಅಂಚ ಆ ಪೊರ್ತೋಡು ಎಂಕ್ಲೆ ಸುಕುಮಾರ್ ಶೆಟ್ಟಿ ಜನ ಹೋಗ್ತೇವೆ ಅರುಣ್ ಕುಮಾರ್ ಶೆಟ್ಟಿ ಎಂಗ್ಲ ಬಾರಿ ಆಪ್ತೆ ಸುಕುಮಾರ್ ಶೆಟ್ಟಿ ಗಂಡ ಬೆಟ್ಟದವ್ರು ಬಾರಿ ಅಲ್ಲ ಬಾರಿ ಆಪ್ತಾರೆ ಆರು ಮಾರ್ಗದರ್ಶನ ದಯಪಂಡ ಆರು ಉವೇರು ಆರೊಂಜಿ ಕಂಬಳಡ್ ಉದೇ ಏರು ನೆಕ್ಸ್ಟ್ ಏರು ಆಪುಂಡು ಪಂಡ ಆತ ಪರ್ಫೆಕ್ಟ್ ಹೆಂಗ್ ಪನ್ಪೇರ ಇಂಚಿನ ಇರುತ್ತೆ ಒಂದೊಂದು ಏರು ಆಪುಂಡು ತೆಲೋಲರ್ದೆ ಅರುಣ್ ಕುಮಾರ್ ಗಂಡ ಬೆಟ್ಟ ಅರುಣ್ ಕುಮಾರ್ ಶೆಟ್ಟಿ ಆರು ಪಂಡದ ಎಂಕ್ಲೆಗ್ ಮಧು ಅಣ್ಣನು ಲವ ಅಣ್ಣನು ಆದಿನಟ್ಟು ಕೊಡ್ತೇವೆ ಕೊಂಡೋಡ್ತೇವೆ ಇದು ನಾವೇ ಉಂತವ್ರ ಸಾಧ್ಯನೇ ಇದ್ದೀರಲ್ಲ ಅಂಚಿನ ಪರಿಸ್ಥಿತಿ ಅಕ್ಕಲನ್ನ ನೆನಪಾಲ್ಕೊಡ್ದು ಆಗೋದಿಲ್ಲ ಅಕ್ಕಲ್ಲ ಎಂಕಲನ ಒಂಜಿ ಸಾಧನ ಅಕ್ಕಲ್ಲ ಬರ್ಪೇರು ಅಕ್ಕಲಿಜಿನ ದಾದ ಮನ್ಪರೆ ನಾಯಿ ವರ್ಷ 2 ಪ್ರೈಸ್ ಮನ್ಪರೆ ಆತ ಎಬಿ ಮಂತದೆ ಮುಂದೆ ಪಿಲಿಕುಲ ಕಂಬಳ 3 ವರ್ಷ ಎಬಿ ಮಂತದ ಕಂಟಿನ್ಯೂ 3 ವರ್ಷ ಎಬಿ ಪ್ರೈಸ್ ಮಂತ ಬೆಳ್ಳಂಪಳ್ಳಿ ಬೊಲ್ಲೆ ಕಾಲೆ ಇರುವೆಲ್ದ ಬೊಲ್ಲೆ ಬೊಲ್ಲೆ ಇರುವೆಲ್ ಬಂಡ ಮಕ್ಕಳ ಕೆಂಪು ಗುಡ್ಡೆ ಅಂಚ ಅವು ಪುರ ಎಂಕಲ ಒಂಜೊಂಜಿ ವರ್ಷ ರೊಟೆಂಡ್ ತಿರ್ಗೊಂಡ್ ಬೋಂತೀನಿ ಇರ್ಲಿ ಪುರ ಎಟ್ಟೆ ಇತ್ತಗ ಎಂಕಲ್ ಕೊಡ್ತೀನ ಏನ ಲೆಕ್ಕಡು ಬೆಳ್ಳಿ ಪಾಟಿದಕ್ಲೆ ಒಂಜೇರು ಕೊಡ್ದು ಆನಿದಿನೊಟ್ಟು ಅಲೆವರು 4 ಎರೆಗಳ ಸಾಧ್ಯ ಐತಿ ಕೈಪ ಒಂಜೇರು ಕೊಡ್ತೀನಿ 2004 ಬೊಲ್ಲೆ ಮಲ್ಲಯ್ಯ ಫಸ್ಟ್ ಜೊತೆ ಮಲ್ಲಯ್ಯನ ಕಂಟಿನ್ಯೂ 3 ಸರ್ತಿ ಅಲೆವರು ನೇರು 4 ದಿನ ವರ್ಷ 3 ಸರ್ತಿ ಒಂಜೇರು ಹಾಕ್ತೀನಿ ಅಲೆವರು ಅವೊಂಜಿ ಎಂಕ್ಲೊಂಜಿ ಇಷ್ಟೇ ದಯಮಾಡ ಎಂಕ್ಲು ಓ ಎರ್ಕೊರ್ನಲ್ಲ
ನೂದೆಕ್ ಸ್ವಲ್ಪ ಪರ್ಸೆಂಟ್ ಮೆಟ್ಲು ಮಲ್ತುಂಡು ಎಡ್ಡೆ ಒಂದೆಟ್ಟು ಕೊಡ್ತೀನಿ ಖಂಡಿತ ಮೆಟ್ಲು ನೂದೆಟ್ಟು ಸ್ವಲ್ಪ ಪರ್ಸೆಂಟ್ ಮೆಟ್ಲು ಮಲ್ತದೆ. ಸರ್, ಜಿಲ್ಲಾ ಕಂಬಳ ಸಮಿತಿದ ಕೋಶಾಧಿಕಾರಿ ಇರ್ಲಾಗ ಈ ಸರ್ತಿ ಹೊಸ ರೂಲ್ಸ್ ಬಗ್ಗೆ ಬಾರಿ ಚರ್ಚೆ ಉಂಟು. ಪಂಡ ಒರಿಯೇ ಎರುಗಿಡಪ್ನ ಮೂಜೆ ಏರು ಜಾತಿ ಗಿಡ ಉಂಟು ఒక ಎರುಗುಡ್ಪನಕ್ಲೆಲ್ಲ ಮಾತ ಓತನ್ರ ಬಲ್ಲಿ ಬಂದು ಐನ್ ಇಂಪ್ಲಿಮೆಂಟ್ ಮಲ್ಪನ ಎಂಚ ಸರ್ ಸಾಧ್ಯ ಉಂಡವು ಇಕ ಬಂಡ ಡೆಡ್ಡೆ ಗಿಡಪ್ನಕ್ಲೆಲ್ಲ ಮಾತ ಕಾಂಟ್ರಾಕ್ಟ್ ಮಲ್ತಂಡ ಕೆಲವರಿಗೆ ಕಾಂಟ್ರಾಕ್ಟ್ ಮಲ್ಪಿರ ಸಾಧ್ಯತೆ ಕಮ್ಮಿ ಉಂಟು ಸರ್. ಪಾಪದಕ್ಲಿ ಇರು ಕಟ್ಪೇರು ಖಂಡಿತ ಐನ್ ಎಂಚ ಇಂಪ್ಲಿಮೆಂಟ್ ಮಲ್ಪೊಲಿ ಸರ್. ಕೊಂಚ ವಿಚಾರ ಬಂತೆ ಆ ಕಾನೂನು ಕನಪನ ಉದ್ದೇಶ ಎಂಚಿನ ಬಂದ ಆ ಕಾನೂನು ಕನಪನ ಉದ್ದೇಶ ಸುರೂತ ಉದ್ದೇಶ ಎಂಚಿನ ಬಂಡ ಎಂಕಲ್ ಕಮಿಟಿದ ಕಂಬಳ ಬೇಗ ಆಡ್ ಬಂದ ದೃಷ್ಟಿ ಒಂಜಿನದ ಕರೆಕ್ಟ್ ಎರಡನೇದಾದ ಮಾತರಿಗೆ ಅವಕಾಶ ತಿಕ್ಕೊಡು ಅನ್ನೋ ದೃಷ್ಟಿ ಹೊಸ ಬೇರೆಗೆ ತಿಕ್ಕೊಡು ಹೊಸ ಬೇರೆಗೆ ಅವಕಾಶ ಇನ್ನು ಕಂಬಳಾಡು ಹೊಸ ಬೇರೆ ಬತ್ತಿ ಜಲ್ಡ ನನ್ನ ಏರ್ ಮನ್ಪಿನ ಪ್ರಶ್ನೆ ಖಂಡಿತ ನನ್ನ ಮನ್ಪೆ ಇನ್ನು ಕಡಂಬೇರ್ನ ಅಕಾಡೆಮಿ ಸ್ಟಾರ್ಟ್ ಆಗ್ಬೇಕ ಒಂದು ಹೆಚ್ಚಿನ ತರಬೇತಿ ಅಕಾಡೆಮಿ ಸ್ಟಾರ್ಟ್ ಆಗ್ಬೇಕ ಖಂಡಿತವಾದ ಕಂಬಳ ಗೆಡ್ಡೆ ಆಯ್ತದೆ ದಯಕೆಂಡ ಅವೇಡ್ದವರ ಇನ್ನು ಶ್ರೀನಿವಾಸ್ ಗೌಡ ಇಪ್ಪರೇವ್ ಶೆಟ್ರವ್ ಮಸ್ತ್ ಇನ್ನು ಮಂಗಲ್ಪಾಡಿ ರಕ್ಷಿತಾ ದಿಪ್ಪರೇವ್ ಮಸ್ತ್ ಜವಣರು ಕಂಬಳಗ್ ತಯಾರಾಯರು ಅವಂಚ ಒಂದಿತ್ತೇರು ಇಂದು ಪುರೋಂಡದೆ ಒಂದಿತ್ತೇರು ಆವರ ಅಂಚನ ಏನ್ ಪನ್ಪೆ ಇರುತ್ತ ದನಿಕ್ ಏತ್ ಧೈರ್ಯ ಬೋರ್ಡ್ ಮಾಡಿ ಹೊಸ ಜವಣ ಕೊರ್ಪು ನಂಚಿನ ಆ ಧೈರ್ಯ ಎತ್ತನ ಮಾತ್ರ ಸಕ್ಸಸ್ ಅವರ ಸಾಧ್ಯ. ಅವು ನಂದಾಳಿಕೆ ಪಟ್ರ ಮಂತೇರು ನಂದಾಳಿಕೆ ಪಟ್ರ ಏನು ಮಂತೇರಿ ಸಕ್ಸಸ್ ಆಯ್ತು ಇಂದು ತುಲೆ ಎಂಕಲ ಈ ಜಿಲ್ಲಾ ಕಮಿಟಿ ರೂಲ್ಸ್ ದಾಯಿ ಮಂತ ಬಂಡ ಒಂಜಿನೇದವ್ರು ಕಂಬಳ ಬೇಗ ಮುಗಿಯುದು. ಇನ್ನು ಉದಾಹರಣೆಗೆ ಶ್ರೀನಿವಾಸ್ ಗೌಡ್ರನ್ನೇ ಏನೊಂದು ಉದಾಹರಣೆ ಕೊರ್ಪೆ ಶ್ರೀನಿವಾಸ್ ಗೌಡ್ರು ಕರಿನ ವರ್ಷ ಎಂಕಲ್ ಎರಗಿಡವ್ರೆ ಶಕ್ತಿ ಪ್ರಸಾದ್ ನಿಜವಾದ ಎರಗಿಡವ್ರೆ ಕೈಪದ ಎರಗಿಡವ್ರೆ ಮೂಜಿಯರ್ಲು ಸೆಮಿಫೈನಲ್ ಬರ್ತಂಡು ಮೂಜಿಯರ್ ಸೆಮಿಫೈನಲ್ ಬಂದಾಗ ಹೊರ ಒಂಜಿ ಜೊತೆ ಮಿನಿ ಎ ಬಿ ಬತ್ತಂಡ ಅವಳು ಕಮ್ಮಿ 2 ಗಂಟೆ ಕಂಬಳ ಲೇಟ್ ಆಪ್ ನೋಡ ಅರೆಗೆ ಮನದಾನಿ ಅನ್ನಾಗ ಸಾಮರ್ಥ್ಯ ಏರಂಡಲ್ಲ ಮನುಷ್ಯ ಮನದಾನಿ ಅನ್ನಾಗ ಒಂಚೂರು ಆಯನ ಎತ್ತು ಸ್ಟೆಮಿನ ಕಮ್ಮಿ ಆಗ ಆರು ರಪಕ ರೆಡಿ ಅವ್ರ ಸಾಧ್ಯ ಆ ಉದ್ದೇಶ ಪೂರ ತೂದು ಒರಿಯಾಗಿ ಮುಜೆ ಜೊತೆ ಬಂದ ಉದ್ದೇಶ ಬಂತೀನಿ ಆಯ್ತು ಒಂದು ಖಂಡಿತವಾದ ನೆಟ್ ಇರು ಪಣ್ಲಕ್ಕೆ ಕಡೆ ಪಾಪದಾಗ ಏರು ಪಾಪದ ಮಸ್ತ್ ಜನ ಇದು ಕಂಬಳಡ್ 200 ಜೊತೆ ನೂತ ಎಲ್ಪ ಜೊತೆ ಪೂರ ಪಾಪದಾಯನೆ ಒಂಜಿ ಹುಮ್ಮಸ್ ಗಿಡ ಖಂಡಿತ ಬಾರಿ ಖುಷಿತ ವಿಷಯ. ಇನ್ನು ಅಕ್ಲೆಗಳ ಒಂಜಿ ಮಾನ್ಯತೆ ತಿಕ್ಕೊಂಡು ಹೊಸ ಜವಣರಿಗೆ ಗಿಡ ಅವರ ಒಂಜಿ ಅವಕಾಶ ಹಾಕೊಂಡು ಹೊಸ ಜವಣರ ಅವಕಾಶ ನನಲ ಉಂಡು ಐತೆ ದುಂಬುದ ಎಂಕಲ ಇದೆ ಕಂಬಳದ ಎಂಕಲ ಕಮಿಟಿ ಜಿಲ್ಲಾ ಕಮಿಟಿದ ಒಂಜಿ ಈ ಮುರಣಿ ಮುಖ್ಯಮಂತ್ರಿ ಭೇಟಿ ಮಾಡ್ತದೆ ಎಂಕ್ಲೆಗ್ ಪಿಲಿಕುಲೋಡು 2 ಎಕರೆ ಜಾಕೋರೋಡು ಬಂಡದು ಬೇಡಿಕೆಯನ್ನು ಕೊಡ್ತಾ ಉದ್ದೇಶ ಎಂಚಿನ ಬಂಡ ಕಂಬಳ ಭವನ ಅವಡು ಅವಲೇ ಕಂಬಳದ ಟ್ರೈನಿಂಗ್ ಸೆಂಟರ್ ಅವಡು ಪಿಲಿಕುಲೋಡು ಕರೆ ತಾವನುಂಡು ಕರೆ ಅದು ಕಂಬಳ ಅಂಡ ಪ್ರತಿ ದಿನ ಲಾಕ್ಲೆಗ್ ಜವಣರಿಗೆ ಹೊಸ ಜವಣರಿಗೆ ಟ್ರೈನಿಂಗ್ ಫಿಸಿಕಲ್ ಡೈರೆಕ್ಟರ್ ಮುಖಾಂತರ ಟ್ರೈನಿಂಗ್ ಟ್ರೈನಿಂಗ್ ಅವಡು ಆ ಮುಖಾಂತರ ಕಂಬಳ ಹೊಸ ಜವಣೆ ನೆಂಟ್ರ ಅವಡು ಐದು ಒಟ್ಟಿಗೆ ಏರು ಬುಡ್ಪುನಲ್ಪ ಹೊಸ ಜವಣೆ ಕನಪನಂಚಿನ ಒಂಜಿ ವ್ಯವಸ್ಥೆ ಬುಡ್ಪುನಲ್ಪ ವ್ಯವಸ್ಥೆ ಮಾಡ್ಕೊಂಡು ದಯಕಂಡ ಇರು ದನದ ದುಂಬದ ನಡಿತೆ ಬುಡ್ಪುನಕ್ಲೆ ಬುಂಡ ಅಕ್ಲೆಗಳ ಮೂಜಿ ಜೊತೆ ಮಲ್ಪನ ಉದ್ದೇಶ ಎಂಚಿನ ಮಟ್ಟ ಅವು ಹೊಸ ಜವಣ ಅವಕಾಶ ಕಂಬಳ ತುಂಬ ಕಂಬಳ ಬೇಗ ಮುಗ್ಗ್ಯಾರ ಸಾಧ್ಯ ಉಂಟು 24 ಗಂಟೆ ಕಂಬಳ ಮುಗ್ಗೇಡು ಬಂಡ ಎಂಚ ಇನ್ನಿತ್ತ ಈರು ಗಂಜ ಎಲ್ಲ ಉದಾಹರಣೆ ಉಂಟು ಮೊರಡೆಂಜಿ ಕಂಬಳ ಬರ್ತಾರೆ 130 ಜೊತೆ ಸಬ್ಜೂನಿಯರ್ 130 ಜೊತೆ ಅಂಡ ಕಂಬಳನ್ನು ಎಂಚ ಮುಗಿಪರ ಸಾಧ್ಯ ಉಂಟು ಒಂದು ಲೆಕ್ಕ ಬಂಡೆ ಕರೆಕ್ಟ್ ಬಂದ್ರಿ ಸರ್ ಅವಳ ಎನ್ನ ಲೆಕ್ಕೋಡು ಎನ್ನ ಕುಡಂಜಿ ಎಂಕ್ಲು ಎರುತಕಲ ಮಾತಾಡಿಕೊಂಡು ದಾದಗಂಟ ಐಕ್ಲೊಂಜಿ ಸಮಯ ನಿಗದಿ ಮಾಡ್ಕೊಡುದು ಈ ಈತೆರಟು ಪಾಲನ ಮಾತ್ರ ಅಕ್ಲೆಗ್ ಚಾನ್ಸ್ ಕೊಟ್ಟು ನಂಜಿ ಅವಕಾಶ ಉಂಟು ದಯಕೆಂಡ ಇದು ನಾನು ಖಂಡಿತ ಮಾಡ್ಕೊಳ್ಳೋ ಸಾಧ್ಯ ಕಂಬಳ ಮುಗಿದಿನ ಮಾನದಂಡ ಐತೆ ಅರ್ಹತೆ ಸುತ್ತು ಆಯ್ಜಿಂದಂಡ ಅಷ್ಟು ಜತ್ತಿನ ಗಿಡದ ಚಾನ್ಸ್ ಗಿಡದ ಆ ಚಾನ್ಸ್ ಟೈಮ್ ಫಿಕ್ಸ್ ಮಾಡ್ತದೆ ಆ ಟೈಮ್ ಮುಖಾಂತರ ಸಾಲ್ಪ ವ್ಯವಸ್ಥೆ ಮಾಡ ಮಾತ್ರ ಸಾಧ್ಯ ಇದನ್ನ ಖಂಡಿತ ಮೂಜಿ ದಿನ ಕಂಬಳ ಹಾಕೊಂಡೆ ಐಕೆ ಎಂಚ ಮಲ್ಪರ ಸಾಧ್ಯ ಹೊಸತ್ ಫ್ಲಾಗ್ ದಕ್ಲೆಯನ್ನು ರೆಡಿ ಮಾಡ್ಕೊಂಡಂತೀನಿ ವ್ಯವಸ್ಥೆ ರಾವಡ್ ಬಂಡೆ ಎನ್ನ ವೈಯಕ್ತಿಕ ಅಭಿಪ್ರಾಯ ದಯಬಂಡ ಹೊಸ ಫ್ಲಾಗ್ ದಕ್ಲ ಅವಡು 10 ಜವಣೇರ ಅವಡು ಹೊಸ ಗಿಡವನ ಜವಣೇರ ಅವಡು ಹೊಸನ್ನು ಎರ್ಲೇನು ರೆಡಿ ಮಾಡ್ಕೊಂಡಲ್ಪ ಮರ ಕಟ್ಟಿನ ಹೊಸ ಜವಣೇರಿಗೆ ತರಬೇತಿ ಅವಡು ಅಪ್ಪಗ ಮಾತ್ರ ಕಂಬಳ ಫಾಸ್ಟ್ ಆಗೋ ಸಾಧ್ಯ ಈ ಬಲ್ಲದೇರು ಕಟ್ಟೋಡುಂಡ ಮರ ಕಟ್ಟಿನ ಚೂರು ಹೆಚ್ಚು ಕಮ್ಮಿ ಅಂಡ ಪಾರ ಸಮಸ್ಯೆ ಆಗುತ್ತೆ ಅಕ್ಲೆ ಟ್ರೈನಿಂಗ್ ಅವಳು ಆ ಮುಖಾಂತರ ಎಂಟ್ರೆ ಖಂಡಿತವಾದ ಕಂಬಳ ಸಾಧ್ಯ ಉಂಟು ಹೇಗೆ ಅವರ ಬಲ್ಲಿ ಅದಕ್ಕೆ ಪ್ರಯತ್ನ ನಮ್ಮ ಮಾತು ಜಿಲ್ಲಾ ಕಮಿಟಿಯಿಂದ ಆಗ್ತದೆ ಎರ್ಲೆ ಯಜಮಾನ್ರಾಗ್ಲಿ ಇಚ್ಛೆ ಶಕ್ತಿ ಬೇಗ ಮುಗಿಪು ಹೆಚ್ಚು ಶಕ್ತಿ ಎರ್ಲೆ ಯಜಮಾನ್ರಾಗ್ಲಿ ಇಜ್ಜಿಂದ ಕಂಬಳದ ಕಮಿಟಿ ದಕ್ಲೆಗೆ ಸ್ಥಳೀಯ ಕಮಿಟಿಗೆ ಇಜ್ಜಿಂದ ಅಂಡ ಖಂಡಿತ ಕಂಬಳನ ಮಲ್ಪರ ಸಾಧ್ಯ
ಸರ್ ಬುಕ್ ಒಂದು ಕ್ವಶನ್ ನೆಕ್ಲ ಚಾನೆಲ್ ಕೆಲ ಜನ ಕಮೆಂಟ್ ಮಾಡೋದಿತ್ತು ಇತ್ತ ನಮ್ಮ ಹೊಸ ಹೊಸ ಕಂಬಳ ಬರ ಮಲ್ತೊಂದಿಲ್ಲ ಶಿವಮೊಗ್ಗಡುಂಡಿಗೆ ಬೆಂಗಳೂರು ಪೋಯಿ ಸರ್ಚಂಡ್ ಅವು ಮಲ್ಪುಗ ಐತೊಟ್ಟಿಗೂ ನಮ್ಮ ಊರುಡು ಒರಿತಿನ ಕಂಬಳ ಇತ್ತು ಕೊಳತ ಮಜ್ಜಲ ಕಂಬಳ ಇಪ್ಪು ನಮ್ಮ ಮಂಜೇಶ್ವರದ ಪೈವಳಿಕೆದ ಈದುದ ಕಂಬಳ ಬಾರಿ ಅದು ಇತಿಹಾಸ ಇಪ್ಪಿನ ಕಂಬಳ ಅಂಚಿನ ಕಂಬಳ ಪುರ ಪಿರಾ ಸ್ಟಾರ್ಟ್ ಮಲ್ಪನದ ಯೋಚನೆ ಜಿಲ್ಲಾ ಕಂಬಳ ಸಮಿತಿದ ಕಡೆಕ್ಟ್ ಉಂಡ ಐತ ಬಗ್ಗೆ ಆಯ್ತು ಜಿಲ್ಲಾ ಕಮಿಟಿಗೆ ಉಂತಿನ ಕಂಬಳನು ಸ್ಟಾರ್ಟ್ ಮಾಡ್ಕೊಂಡ ಯೋಚನೆ ಇದ್ದಿದೆ ಯಾಕೆ ಉಂಟು ತಿನ್ ಬಂಡ ಕೆಲವು ಕೋಟಿ ಸಮಸ್ಯೆ ಇಪ್ಪುಂದ್ರೆ ಕಾವಲ್ ಕಟ್ಟದ ಕಂಬಳದ ಸಮಸ್ಯೆ ಇರೋದು ಪೂರ್ತಿ ಪರ ಕಂಬಳದ ಖಂಡ ಕರೆ ಬೇತೆ ಬೇತೆ ಅದು ಸಮಸ್ಯೆ ಅಂಚ ಗೋಲ್ತ ಮಜಲ್ ಕಂಬಳ ಉಂತಾರಲ್ಲ ಅವೇನ್ ಕಾರಣ ಅದಿಪ್ಪರೆ ಅದು ಈದಿದ ಕಂಬಳ ಉಂತಾರಲ್ಲ ಅವೇ ಕಾರಣ ಅದಿಪ್ಪರೆ ಅವೇನೆಂಗಳು ಜಿಲ್ಲಾ ಕಮಿಟಿ ಮಲ್ಪೋಡ್ ಬಣ್ಣ ಉದ್ದೇಶ ಹೆಚ್ಚಿ ಆಂಡ ಇತ್ತಿನ ಕಂಬಳನು ಎಡ್ಡ ರೀತಿ ವ್ಯವಸ್ಥೆ ಜಿಲ್ಲಾ ಕಮಿಟಿ ಖಂಡಿತ ಮಲ್ಪೋಡ್ ಅಂದ ಐಕ್ ಪೂರಕವಾದ ಎಂಜಿನ ಬೋರ್ಡ್ ಅಂಡಲ್ಲ ಅವು ಜಿಲ್ಲಾ ಕಮಿಟಿ ಮಲ್ಪೋಡ್ ಬಂದು ಮಾತಲ್ಲ ಜಿಲ್ಲಾ ಕಮಿಟಿಯಿಂದ ಎತ್ತು ಪೂರ ಸೇರ್ದು ಇತ್ತ ಪಿಳಿಕುಲೋಡು ಕಂಬಳ ಉಂತಿನ ಕಂಬಳ ಉದ್ದೇಶ ಎಂಗ್ಲ ಜಿಲ್ಲಾ ಕಮಿಟಿ ಮುಖಾಂತರ ಡಿಸಿಗೆ ಎಂಗ್ಲ ಮನವಿ ಕುರಿತಿನ ಉದ್ದೇಶ ಎಂಚಿನ ಗೊತ್ತಿದೆ ಕಂಬಳ ಅವಳು ಆಂಡ ಪರ್ಮನೆಂಟ್ ಕರೆ ಇಪ್ಪುಂಡು ಪರ್ಮನೆಂಟ್ ಕಂಬಳದ ಭವನ ಅಂಡ ಅವಲೇ ಟ್ರೈನಿಂಗ್ ಸೆಂಟರ್ ಮಲ್ಪೋಡ ಉದ್ದೇಶ ಪ್ರತಿಭೆಯನ್ನು ಅವಿಜಿಂದ ಸಾಧ್ಯ ನಾನ ಈ ಸರ್ತಿ ಅಕಾಡೆಮಿ ಟ್ರೈನಿಂಗ್ ಮಿನಿ ಪಂಡ ದುಂಬು ಅನ್ನಿತ್ತು ಸರ್ ಐತ ಬಗ್ಗೆ ಚಾನ್ಸಸ್ ಉಂಟಾ ಸರ್ ಜವನರ ಬರಕ್ಕೆ ಏನೊಂದು ಖಂಡಿತ ಅವು ಮೊನ್ನೆ ಗುಣಪಾಲ್ ಕಡಂಬೇರು ಐತ ಬಗ್ಗೆ ಹೆಂಚಿನ ತೀರ್ಮಾನದ ಗೊತ್ತು ಬಟ್ ಎಂಕುಲುನ ಉದ್ದೇಶ ಎಂಗ್ಲ ಅಧ್ಯಕ್ಷರು ಎಂಗ್ಲ ಸದಸ್ಯನ ಉದ್ದೇಶ ಹೆಂಚಿನ ಬಟ್ಟ ದುಂಬುದ ದಿನಾಟಿ ಜಿಲ್ಲಾ ಕಂಬಳ ಸಮಿತಿದ ಮುಖಾಂತರ ಏರು ಇನ್ನಿ 2 ವರ್ಷ ಕಮಿಟಿ ಈ ಕಮಿಟಿ ಇತ್ತು ಪೋವು ಬೇತೆ ವಿಷಯ ಏರು ಬತ್ತುಂಡಲ್ಲ ಜಿಲ್ಲಾ ಕಮಿಟಿದ ಮುಖಾಂತರ ನಾನು ಅದು ತುಂಬದು ಅಲ್ಪ ಟ್ರೈನಿಂಗ್ ಸೆಂಟರ್ ಆಂಡ ಎಡ್ಡೆ ನಿರಂತರ ನಡತ್ತು ನಾವು ಖಂಡಿತ ಎಡ್ಡೆ ಬೆಳವಣಿಗೆ ಬಂದು ಅನ್ನೊಂದು ಅಭಿಪ್ರಾಯ ಸರ್ ಬರ್ಪಿ ಸರ್ ಸೀಸನ್ ಗಿಡಪ್ಪನ ಕ್ಲಿಯರ್ ಅಂಡ್ ಫಿಕ್ಸ್ ಮಾಡ್ತಾರ ಸರ್ ಅಂಚಮಿನಿ ಶ್ರೀನಿವಾಸ ಗೌಡ್ರೆ ಗಿಡಪ್ಪ 2 ವರ್ಷ 6 ಎಂಕ್ಲೆಗೆ 6ನ ರಡ್ಡಿ ಇರ್ಲೇನು ಎಂಕ್ಲೆಗೆ ಗಿಡವರೆ ಕೊಡ್ತೇನೆ ಆರ್ದ ತೊಂದಿನ ಜೂನಿಯರ್ ಇರು ಎಂಕ್ಲೇನು ಸೀನಿಯರ್ ಆಯ್ನೆ ಬಿಟ್ಟು ಎಂಕ್ಲೆ ಗಿಡ ಕೊಡ್ತೇನೆ ಅಂಚಾದಿ ಪುನಗ ಶಕ್ತಿ ಪ್ರಸಾದ್ ತಂಡ ಎಂಕಲ್ ಒಟ್ಟಿಗೆ ಪುನಗ ಗಿಡವನ ಶ್ರೀನಿವಾಸ್ ಗೌಡ್ರೆ ಓಕೆ ಎಂಕಲ 10 ನಗಲ್ ತುಂಬುದಕ್ಲ ಇಟ್ಟಲ್ಲ ಪಾತ್ರ ಚೇಂಜಸ್ ಎಂಕಲ್ ಪಂಡಿತೇನು ಎಂಕಲ ಅದೇನಿಲ್ಲ ಒಂದು ಚೇಂಜ್ ಮಾಡೋ ವಿಷಯನೇ ಎಂಕಲಿಗೆ ಆನೆ ಹಿಡಿದೀನಿ ಮುಟ್ಟ 21-22 ವರ್ಷ ಇತ್ತು ಎಂಕಲ ಜಯಣ್ಣೆ ಇತ್ತ ದಿಪ್ಪುನಾರು ಕಲ್ಲಡ್ಕ ಜಯಣ್ಣೆ ಮುತ್ತಪ್ಪಣ್ಣೆ ಮಮ್ಮದಕ ಅಷ್ಟು ಬರೋ ಎಂಗ್ಲ ತುಂಬ 2-3-4 ವರ್ಷ ಒಳ್ಳೇದು ಎಂಗಲ ಕಂಟಿನ್ಯೂ ಆಗ್ಲಿ ಮನ್ಮತ್ ಕೆಲ್ಲ ಎಂಗಲ ಮನ್ಮತ್ ಏನಿಂದು ಮನ್ಮತ್ ಜೈನ್ ಎಂದು ಇತ್ತೇನೆ ಎರ್ಮಾಡ್ ರೋಹಿತ್ ಹೆಗ್ಡರ್ ಐದು ಬೊಕ್ಕ ಸುಕುಮಾರ್ ಶೆಟ್ರ್ ಮುಖಲ ಬರೋ ಒಂಚೂರು ಎಂಗ್ಲ ಮಾರ್ಗದರ್ಶನ ಮುನ್ಸಿಪಾಲಿಟಿ ಸದಸ್ಯರು ಹಾಲಿ ಇನ್ನು ಇಜ್ಜರು ಬಟ್ ಆರೊಂಜಿ ಪ್ರತಿ ಸರ್ತಿ ಲಿಂಚ ಬಂಡ ಏನು ಸೋತುಂಡಲ್ಲ ಎಂಗ್ಲಿಗೆ ಏನೊಂದಿತ್ತ ಎಲ್ಲ ಇವರು ಮಸ್ತ್ ಸರ್ತಿ ಸೋಪುನಾಗ ಕೇನೊಂತೇನೆ ಇನಿಲ್ಲ ಆಯ್ಜತೆ ಏನು ಕಾರ್ ಒಂಜೇ ಪಾತ್ರ ಬಂದಿತ್ತೇನೆ ಎಂಜಿನ ಬಂಡ ಮಲ್ಲೆಜ್ಜ ನಾಗ ಆತನ ಎಂಗ್ಲಿಗೆ ಇನ್ನಿತ್ತದಿ ನೋಡ್ತು ಒಂಜಿ ಎರ್ಲನ ದನಿಯನಾಗಿ ಅವು ಮುಖ್ಯ ಸಹಕಾರ ಮುಖ್ಯ ಅಮ್ಮನ ಸಹಕಾರ ಮಲ್ಲ ದಯಬಂಡ ಕಂಬಳ ಓಡ್ನ ದುಮ್ನಡಿ ರೆಡಿ ಮಾಡ್ತದೆ ಕಾಂಡೆ 4 ಗಂಟೆಗೆ ಲಕ್ಕದ ಅಕ್ಲಿ ಪೂರ ಬೇಲೆ ವ್ಯವಸ್ಥೆ ಬಂದು ಕೊಡುದು ಕಂಬಳ ಬೋಪಿನ ಗಂಜ ಪೂರ ಮಂತು ಬೇಗ ಲಕ್ಕದ ಯಾರೇ ಪೂರ ನಾರೇ ಮ್ಯಾಂಗ್ಳೂರ್ ಮೂಲ್ಬತ್ತಿ ಬೊಕ್ಕ ಫಸ್ಟ್ ತೋ ಎಂಕ್ ಇಂಟ್ರೆಸ್ಟ್ ಬಂಡ ಇಡೆ ತೂಯಿ ಬೊಕ್ಕನೆ ಮೂಲ್ಪುರ ದಾದ ಇಂಚ ತೂಪೇರು ಸಾಂಕ್ವೇರ ಪುರ ತೂದು ಇಂಟ್ರೆಸ್ಟ್ ಬರ್ತೇನೆ ಅಂಚ ಶಕ್ತಿ ಪ್ರಸಾದ್ ಶೆಟ್ನ ಜೂನಿಯರ್ ದೇರು ಪುದರ್ದ ಐತು ಸರ್ ಚಂದ್ರೆ ಬಂದು ಚಂದ್ರೆ ಎಲ್ಲರ ಕಂದಿನ ನೆಕ್ಲಂಜಿ ಐನಾಜ್ ಪ್ರೈಸ್ ನಾರ್ದಲ್ಲಿ ಆತನ ಈ ಕಾರಣ ರಾಷ್ಟ್ರೀಯ ಮೇರೆ ಮಲ್ಲಣ್ಣೆ ಮೋಡಿ ಮೋಡಿ ಅಂದ